ನಮಸ್ಕಾರ ಬಂಧುಳೆ, ಯಾನ್ ನಿಖಿಲ ಮೋಕೆದ ತುಳುವ ಬಳ್ಳಿ ದಯಾನಂದ ಕತ್ತಲ್ ಸರ್. ಸಂಪುಲ್ಲ ಜಾಗೆ ಒಯ್ಪುಲ್ಲ ಸೀಮೆ ನೀರುಗಳ ನಿರಳುಗಳ ಇನ ಇತ್ತಿನಂಚಿತ್ತಿನ ಕಾರಣೀಕದ ತುಳುವ ನೆಲಟ್ಟು ವಿಶೇಷವಾದ ಧರ್ಮಕ್ಷೇತ್ರ ಅಂದೆ ಪುಗರ್ತೆ ಪಡೆಯಿನಂಚಿತ್ತನ ಕಿನ್ನಿ ಮಜಲದ ಒರಿಬೆಮ್ಮೆರು ಮೂವರುಲ್ಲಾಕಲ್ನ ಪುಣ್ಯ ನೆಲಕ್ಕೆ ನಮ್ಮ ಮಾತೆಲ್ಲ ನೀಟಪಡ್ಡ ಬರೋಡು. ತುಳುವ ನೆಲಟ್ಟು 16 ತಿಂಗಳಿಗೂ 16 ನಮನದ ಮಹತ್ವ ಉಂಡು. ಪಗ್ಗು, ಬೇಷ, ಕಾರ್ತೆಲ್, ಆಟಿ, ಸೋಣ, ಕನ್ಯಾ, ಬೊಂತೆಲ್, ಜಾರ್ದೆ, ಪೆರಾರ್ದೆ, ಪುಯಿಂತೆಲ್, ಮಾಯಿ, ಸುಗ್ಗಿ ವರ್ಷ 16 ತಿಂಗಳು ನಮ್ಮ 11 ತಿಂಗಳು ಅಂಕ, ಆಯನ, ಉತ್ಸವ, ಜಾತ್ರೆ, ಮದಿಮೆ, ಮಸಿರಿ ಇಂಚ ನೆಕ್ಕ ಮಾತ ಬಳಕೆ ಮಲ್ಪುವ. ಆಂಡ ವರ್ಷಡು 1 ತಿಂಗಳು 31 ದಿನ ಪಂಡ ಆಟಿ ತಿಂಗಳು ನಮ್ಮ ವಿಶೇಷವಾದ ನಮ್ಮ ಹಿರಿಯಾಕಲಿಗೆ ಮೀಸಲಾದ ದೀಪನಂಚಿತ್ತನ ತಿಂಗಳು. ಆ ತಿಂಗಳು ನಮ್ಮ ಹಿರಿಯಾಕಲಿಗೆ ಎಡಬಲಸು ನಂಚಿತ್ತನ ಕ್ರಮಕ್ಕಲೇನ ಮಲ್ಪುವ. ಆತ ಮಾತ್ರ ತಂದೆ ಪೊಸಮದಿಮಲ ಆಟಿಕುಳ್ಳರೆ ಪೋಪುನಂಚಿತ್ತನ ಒಂಜಿ ವ್ಯವಸ್ಥೆ ಉಂಡು. ಪ್ರಕೃತಿ ನಮ್ಮ ಸಂಪು ಕೊಡ್ಡಿನಂಚಿತ್ತನ ಪೊರ್ತುಡು ಬೆಪ್ಪು ಕೊರಿಯರೆ ಬೋಡಾದು ತೇವು ತೊಜಂಕದ ತೇವು ತೇಟ್ಲದ ಕಜಿಪಾದಿಪ್ಪು ಪತ್ರೊಡೆ ಆದಿಪ್ಪು ಉಂದೆನ ಮಲ್ಪುನಂಚಿತ್ತನ ತೆನಸಿಲೇನು ತೂಪ ಕನಿಲೆ ಪದೆಂಗಿದ ಕಜಿಪಲೇನು ತೂಪ ಇಂಚ ತೆನಸಿದ ಬಗ್ಗೆ ಮಸ್ತು ತುಯ್ಯಂದಂಡ ನಂಕ್ 31 ದಿನಟು 14 ದಿನ 14 ನಮನದ ಕಷಾಯನು ತುಳುವನಲ್ಲಿ ನಮ್ಮ ಹಿರಿಯಾಕಲು ಮಲ್ತು ಕೊರೊಂದಿತ್ತೇರು. ಆ ಒಲ್ಲೆದ ಕೊಡಿಯಾದಿಪ್ಪು, ತೇರದ ಕೊಡಿಯಾದಿಪ್ಪು, ಕುಂಟಲ್ದ ಕೊಡಿಯಾದಿಪ್ಪು, ನಾನಿಲ್ದ ಕೊಡಿಯಾದಿಪ್ಪು, ಬೆಂಗೆದ ಕೆತ್ತೆ, ಇರ್ಪೆದ ಕೆತ್ತೆ, ಇಂಚ ಕೆತ್ತೆ ಕಷಾಯ, ಬೇರೆ ಮರ್ದುಲು ಆತನ ಕೊಡಿಕಲ್ನ ಕಷಾಯ ಇಂಚ ಬೇತೆ ಬೇತೆ ರೀತಿಯ ಕಷಾಯಕ್ಕೂ ಹಿಂಗೆ ಕೊರೊಂದಿತ್ತೇರು. ಆ ಮಾತ ಕಷಾಯೊಳೆಡು ಆಟಿ ತಿಂಗಳು ಆಟಿದ ಅಮಾವಾಸ್ಯದಾನೆ ಕಲ್ತೆಗ 4ನೇ ಜಾಮಂದ ಪೊರ್ತುಗು ಒರಿಬಿಲಿಯಾದ ಪೋದು ಪಾಲೆದ ಮರತ ಕೆತ್ತೆನ ಕೆತ್ತದು ಕಣತ್ತದು ಅವೇನು ಗುದ್ದುದು ರಸದೆತ್ತದು ಐಕ ಕೌಂಡು ನಂಚಿತ್ತನ ಬುಳ್ಕಲ್ಲು ಪಾರ್ದು ಮಲ್ತಿನಂಚಿತ್ತನ ಕಷಾಯನು ಜೋಕುಲೆಗೆ ಪಟದು ಪರಿಯರು ನಂಡ 324 ದಿನ ಬರಪು ನಂಚಿತ್ತನ ಮಾತ ಸೀಕು ಸಂಕಟ ದೂರಾಪುಣು ಪಣಪುನು ನಂಬೊಳಿಗೆ ತುಳುವ ನೆಲಟೆ ಬಾರಿ ವಿಶೇಷವಾದ ಆಸ್ಟೋರಿಯಾ ಸ್ಕಾಲರಿಶ್ ಪಣದ ಸಸ್ಯಶಾಸ್ತ್ರೀಯ ಪುದರಿತ್ತಿನ ಸಪ್ತಪರ್ಣಿ ಪಣದ ಸಂಸ್ಕೃತದ ಪುದರಿತ್ತಿನಂಚಿತ್ತಿನ ಪಾಲೆದ ಕೆತ್ತೆ ಪಣದು ತುಳುಟು ಪುದರಿತ್ತಿನ ವಿಶೇಷವಾಯಿನಂಚಿತ್ತಿನ ಪಾಲೆದ ಕೆತ್ತೆದ ಕಷಾಯ ಅವು ಎಂಚ ಮಲ್ಪುನು ಪಣಪುನು ನಂಗೆ ಮಾತಿರೆಗಳ ಕೌತುಕ ಬಲೆ. ಆ ಪಾಲೆ ಕೆತ್ತೆ ಕಷಾಯ ಮಲ್ಪುನಂಚಿತ್ತನ ಪೊರ್ಲುನು ನಮ್ಮ ಮಾತಿರ್ಲ ಪೋದು ತೂದು ಬರ್ಕ. ತೂತಲ್ಪಡ್ದು ಒಂಚೂರು ಅಗರ ಕುಲ್ಲು ಪಿಟಿ ರಟ್ಟುನು ಮಗ ಲಕ್ಕ ಲಕ್ಕ ಪೋಲ ಅಜ್ಜ ಪಾಲೆದ ಕತೆ ಬಿದ್ದದಿರ್ ಮಗ ಬೇಗ ಪೋಲಪ್ಪು ಬಾಲೆ ಇಡವಲ ಹೊರ್ತಾಂಡ್ ನೇ ಒಂಜಿ ಬೊಲ್ಲುಗಾಲ ದಿಕ್ಕೇಲ್ವಾಡು ಆವಿಯೇ ಮೆಲ್ಲ ಮಗ ದಂಟಡ ಜಾಗ್ರತೆ. ಅಜ್ಜ ಈತು ಕತ್ತಲೆ ಇದಾಗ ಪೋಪುಣಿ ಅಜ್ಜ ಐಟ್ಲ ಒಂಜಿ ಕತೆ ಉಂಡು ಮಗ. ಪಾಲದ ಗೆತ್ತಡು ಸಾರ ಬಗೆತ್ತ ಮರ್ದು ಸೇರುಂಡಿಗೆ ಅವೇನು ನಮ್ಮ ಪರಿಯಾಡಂದ ನಂಗೆ ಒಂಜಿ ವರ್ಷದ ಮಟ್ಟಿಗೆ ಸೀಕ್ ಸಂಕಡ ಬರ್ಪುಜಿಗೆ ಅಂದಜ್ಜ ಕಾಂಡೆ ಎನ್ಮ ಗಂಟೆ ಪಾರಾಪುಜ. ಹಾ ಬಲ್ಲಿ ಮಗ, ಸೂರ್ಯನ ಪ್ರಕಾಶ ಬೂರೊಡ್ಡು ದುಂಬು ನಮ್ಮ ಕೆತ್ತೆ ಕಾಂತದ ಅವಡು ನಾಯಗಜ್ಜ ಅಂಚ ನಮ್ಮ ಮೂಕುಡು ಮಾತ್ರ ಉಸೂಲ್ ದಿಪ್ಪುನತ್ತು ನಮ್ಮ ರೋಮ ರೋಮಡ್ಲ ಉಸೂಲ್ ದಿಪ್ಪುವ ಐಕು ದುಮ್ಮದಾಕುಲು ಕತ್ತಲೆಗೆ ಬತ್ತಲೆ ಪೋಂತೇರಿಗೆ. ಎಂಚಿನ ನರಕ ಮಗ, ನರಮಣಿ ಬಣ್ಣಗ ಬತ್ತಲೆ ಪೋನಗ ಕತ್ತಲೆ. ಮಸ್ತ್ ಮತ್ತೊಂದು ಬಂಡಲತೆ ಅವು ಹಾಸ್ಪಿಟಲ್ ಅತ್ತು ಮೆಡಿಕಲ್. ನವ ಅವಲೇ ತತ್ತಿ ಮಗ, ಆಸ್ಪತ್ರೆದ ಮೆಡಿಕಲ್ದ ಮರ್ದು ಬರೊಡ್ಡ ದುಂಬು ಐಕ ಪೂರ ಕಾಡೇ ಸಂಪತ್ತು. ಕಾಡು ಕರ್ತೀರಿ ಇತ್ತೆ ಇಂಗ್ಲಿಷ್ ಮರ್ದು ವಾತೋದ ತೊಂಡ ಬಿತ್ತೋಗ ಆಪುಜಿ, ತೋಗದ ತೊಂಡ ಸೀತೋಗ ಆಪುಜಿ, ಎಕಡ ನಿದ್ರೆ ಅರ್ಪಣ್ ಪಣು ಅಂತ ಇತ್ತೆ ಖುಷಿ ಆಪಣ ನಿಕ್. ಇಂಚ ಕಾಂಡ ಬೇಗಲಕದು ಕಾಡು ಗುಡ್ಡೆ ನಡತುಂಡ ವಾಸಿಕಲ ಅಜ್ಜಿ ಅಲಲ ಪಾಲದ ಮರ ಬತ್ತಲು ಮಗ, ಪಾಲದ ಮರ ಬಂಡ ಉಂದೆ ಅಂದಜ್ಜ. ಕಾಡ್ದಾಡಿ ಜಾಗ್ರತೆ ಮಗ, ಇಸ ಜಂತುಲುಪ್ಪುವ. ಮಗ ಬಿದಾಡ್ಗ ಪೋಯ್. ಕಲ್ಲುಡ್ ಕೆತ್ತಂದ ಗಜ್ಜ ಕತ್ತಿಡ್ ಕೆತ್ತಂಡ ಸುಲಭ ಆಪುಜೆ. ಎಡ್ಡೆ ಪ್ರಶ್ನೆ ಕೇಂಡ. ಕತ್ತಿಡ್ ಕೆತ್ತಂಡ ನಂಜಾಪುನ್ ಮಗ. ಪಾಲದ ಕೆತ್ತೆ ಕಲ್ಲುಡೇ ಗುದ್ದೋಡು. ಅಂಚ ಲಕ್ಕಂಡ ಹೂವೆ ಅಡ್ಡ ಪರಿಣಾಮ ಆಪುಜಿ. ಜೋಲಿ ಬೆರೆಸನಾಗ ಕತ್ತಿ ಬಿಸತಿ ಗಲಸುವ ಅಂಚಂದು ಕೆತ್ತೆ ಕಲ್ಲುಡೇ ಗುದ್ದೋಡು, ಕಲ್ಲುಡೇ ಕಡೆಯೋಡು. ಅಜ್ಜಲ ಪುಲ್ಲ ಕೆತ್ತಗಣದ ಬಲ ಪೆರೆಸುಗ. ಹೌದೇ ಗಜ್ಜಿ ಪೆರೆಸುನು? ಮೇಲ್ದ ಚೂಲಿನ ಪೆರೆಸುದು ಉಲಾಯ್ದ ಕೆತ್ತೇನು ಗುದ್ದುದು ಕಡೆದು ಕಸಾಯ ಮಲ್ಪೋಡು ಮಗ. ಈ ಕೆತ್ತೇನು ಕಡೆನಾಗ ಓಮ ಬೊಲ್ಲುಲ್ಲಿ ಎಡ್ಡೆ ಮುಂಚಿ ಒಂಜಿ ಕುದ್ಯದ ಮುಂಚಿ ಪೂರ ಪಾರ್ದು ಸಣ್ಣ ಕಡೆ ಉಡು. ಆ ಕಡೆಯಿನೇನು ಬೊಲ್ದುದ ಸೆಲ್ಲೆ ಕುಂಟುಡು ಪಾರ್ದು ಸರಿ ಕುಂಟುದು ರಸ ದೆಪ್ಪುಡು. ಆ ರಸಕ್ಕಿತ್ತೆ ಕೆಂಪ ಕಾಯ್ದಿನ ಬೊಲ್ಲುಗಲ್ಲನ್ನು ಪಾಡುವ ತುಲ. ಅಲೆ ಅಲೆ ಮಜ್ಜಿ ಮಜ್ಜಿ ಅಂತುಂಡು ಬೋಡು ಮಗ. ಅವು ಬೊರ್ಚಂದಿನ ಸತ್ತುಂಡು ಪೂರ ಒಯ್ಪುಂಡು. ಎಂಕು ಬೊರ್ಚಿ ಕೈಪೆ ಆಪುಂಡು. ಮರ್ದು ಬೊರ್ಚಿ ಬಣ್ಣಾರೆ ಬಲ್ಲಿ ಮಗ ಒಯ್ತು ಬಾರು ಬೊಕ್ಕವಾಲೆ ಬೆಲ್ಲ ತಿನ್ಕ. ಆಟಿದ ಅಮಾಸೆದಾನಿ ನಮ್ಮ ಪಾಲೆ ಕೆತ್ತೆ ಕಷಾಯ ಮಲ್ಪುನ ಪೊರ್ಲು ತುಯ್ಯ, ಆ ಪರ್ಪುನ ಪೊರ್ಲು ತುಯ್ಯ, ಅವು ಕಷಾಯ ಕೈಪೆತ್ತ ಒಗರ್ ಅಂಚೆನೆ ಅವು ಉಷ್ಣಲ ಅಂದೆ. ಆ ಉಷ್ಣತೆಗೋಸ್ಕರ ನಮ್ಮ ಹಿರಿಯಾಕುಲು ಮೆಂತೆ ಗಂಜಿ ತಿನ್ನೊಂದಿತ್ತಿರು. ಆ ಮೆಂತೆ ಗಂಜಿ ಮಲ್ಪುನಂಚಿತ್ತನ ಕ್ರಮನರ ತೂದು ಬರ್ಕ. ಮೆತ್ತದ ಗಂಜಿಗು ಮಗ ಒಲಂತರಿ ಬೆಯ್ಯರ ದೀದು ಬೆಲ್ಲ ತಾರಾಯಿ ಮೆತ್ತೆ ಕಡೆದು ಕೂಟೋಡು. ಬೊಕ್ಕಗೆ ಮಗ ಒಂಜಿ ಸೇರು ಮೆತ್ತೆ ತಿನ್ನುಂಡಗೆ ಒಂಜಿ ಮೆತ್ತೆದ ಪೊರ್ಲು ಬೂರುವಾಗೆ ನಮ. ಮೆತ್ತದ ಗಂಜಿ ಬೇಯ್ತನಯ? ಬೇಯ್ತನ್ ಬೇಯ್ತನ್ ಬಲೆ ಗಂಜಿ ಉಣ್ಕನನ. ಐಸಾ ಮೆತ್ತ ಗಂಜಿ. ಆಟಿ ಪೋಪುನಿ ಆನೆದಲ್ಕ, ಸೋಣ ಪೋಪುನಿ ಕುದುರೆದಲ್ಕ, ಕಬ್ಬಿ ಸೀಕೆ ಗಿಡಪುನಲ್ಕ, ಪಾಲೆ ಕೆತ್ತೆ ಕಷಾಯ ಪರ್ಕ, ಉಪ್ಪು ನುಪ್ಪು ತಿಂತಿ ಋಣಕ, ಬೆನ್ನಿ ಬೇಲೆ ದಂಚಿ ತೂಕ, ಕಳಂಜ ನಲಿಕೆ ಜೋಗ ತೂಕ, ಬಾರು ಕೊರ್ಕ ಸೀಕೆ ಬುಡ್ಕ, ಆಟಿ ತಿಂಗಳ್ದು ಕರಿಯಡು ಕಷ್ಟ, ವರ್ಷ ಪೂರ್ತಿ ತಿಕ್ಕಡು ಇಷ್ಟ. ಬಂದುಳೆ ಆಟಿ ತಿಂಗಳ್ದ ಬಾರಿ ವಿಶೇಷ ಬಾಯಿ ನಂಚಿತ್ತಿನ ಪಾಲೆದ ಕೆತ್ತೆ ಕೆತ್ತು ನೆಂಚ ಕಷಾಯ ಮಲ್ಪು ನೆಂಚ ನೆತ್ತ ಪೊಲಬುನು ತೆರಿಪಾವು ನಂಚಿತ್ತು ನಂಜಿ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತ. ನಾಲ್ನೇ ಜಾಮಂದ ಪೊರ್ತುಗ ನಮ್ಮ ಪೋಡು ಆಟಿದ ಅಮಾಸೆದಾನಿ ಮರ್ದಾಯಿನ ಮರ್ದುಲು ಪೂರ ಪಾಲೆದ ಮರಟ ಸೇರುವ ಆಯ್ತ ದುಮ್ಮಿನಾನಿ ಪೋದು ಆ ಮರತ ಸುತ್ತೋನು ಕೆತ್ತದ ನಿರ್ಮಲ ಮಲ್ತದೆ. ಆಯ್ಕೊಂಜ ಆತ ನೂಲು ಕಟ್ಟದ ಆಯ್ತ ಮುದೆಲ್ಡೊಂಜಿ ಕಲ್ಲುದೀದು ಮನದನಿ ಕಾಂಡೆ ಕಲ್ಲಿಗೆ ನಾಡ ನಿಲಕ ಪೂರ್ವ ತಯಾರಿ ಮಲ್ತದೆ. ಮನದನಿ ಕಾಂಡೆ ಕಲ್ತೆಗೆ ಬೇಗ ಬರ್ತದೆ, ಆ ಪಾಲೆದ ಮರತ ಮುದೆಲ್ಗೆ ಬರ್ತದೆ. ನಮ್ಮ ತಯಾರದಿ ತಿನಂಚಿತ್ತಿನ ಕಲ್ಲುಡೆ ಕೆತ್ತದು ಪಾಲೆದ ಕೆತ್ತಿನ ದೆಪ್ಪುನು ದಾಯಿಕೆಂಡ ಕತ್ತಿ ಕರ್ಬಾಯಿಕ ಮುಟ್ಟಾಯರ ಬಲ್ಲಿ ಮರ್ದದ ಗುಣಪೋಪುಣು ಪಡೆದು ನಮ್ಮ ಹಿರಿಯಾಕಲು ಬಂತೇರು. ಅಂಚ ಕಲ್ಲುಡೆ ಕೆತ್ತದ ಕಂತಿನಂಚಿತ್ತಿನ ಆ ಕೆತ್ತೆನ ಕನತದು ನಮ ಇಲ್ಲಡೆ ಕನನಗ ಅವೇನು ಸೋಕುಡು ಪೆರೆಸದು ಅವೇನು ಗುದ್ದುದು ಕಡೆದು ರಸದೆತ್ತದು ಪಾಲಕೆತ್ತೆ ಕನಯರೆ ಪೋನಾಗ ಯಜಮಾನೆ ಯಜಮಾನ್ದಿಡ ಬನ್ಪುನೆ ಬೊಲ್ಲು ಕಲ್ಲನ್ನು ದಿಕ್ಕೇಲ್ಗ ಬಾಡ್ಲ ಆಂಡ ತಯಾರು ಮಲ್ತು ಕೊರ್ನಂಚಿತ್ತನ ಕಸಾಯನು ಪರ್ನಗ ಕೈಪೆ ಒಂದು ಕೈಪೆ ಎಂಕು ಬಡ್ಚಿ ಪನ್ನಗ ಪತುದೀದು ನಮ್ಮ ದುಂಬು ಪಾಲಕೆತ್ತೆ ಕಷಾಯ ಪರ್ಪವಂತಿರು ನಮ್ಮ ಹಿರಿಯಾಕುಲು ಒಂಜಿ ಓಲೆ ಬೆಲ್ಲ ಕೊರೊಂದಿತ್ತೇರು ಆಂಡ ಪಾಲಕೆತ್ತೆ ಕಷಾಯ ಉಷ್ಣ ಪಂಡದು ಐಕ ಬೋಡಾಪನ ಮೆತ್ತೆಗಂಜಿ ಕೊರಪನಂಚಿತ್ತನ ಕ್ರಮಕುಲಿತ್ತು ಪೂರ ಹಿರಿಯಾಕುಲು ಮಲ್ತನಂಚಿತ್ತಿನ ಒಂಜಿ ವಿಶೇಷ ಬಾಯಿನಂಚಿತ್ತನ ಪರಂಪರೆನ ದುಂಬುದ ಪೀಳಿಗೆಗೆ ದಾಂಟವು ನೆಂಚ ಪಣಪನ ಬಗೆಟ್ ಮಲ್ತನಂಚಿತ್ತನ ಪ್ರಾಮಾಣಿಕ ಪ್ರಯತ್ನ ಮಾತಿರ್ಲ ತೂಲೆ ಆಶೀರ್ವಾದ ಮಲ್ಪುಲೆ. ನಮಸ್ಕಾರ.